ಅದೇ ಮ್ಯಾಗಿ ಮಾರುವಾರ, ಮ್ಯಾಗಿ ಮಾರುವಾರ, ಮ್ಯಾಗಿದ ಬಿಸ್ನೆಸ್ ಶುರು ಮಾಡ್ತಾರೆ. ಸೈನ್ಸ್ ಪ್ರಾಜೆಕ್ಟ್, ಸೈನ್ಸ್ ಮಾಡ ಸಾಲ್ಯಾನ ಒಂಜಿ ಬಾಕ್ಸ್ ಕನೆದೇರು ಮ್ಯಾಗಿದ. ಕನಲೆ ಆ ಪುಚ್ಚೆನ ಹೋಟೆಲ್ ದಲ್ಪ ಜಾಮೆಟ್ ಪುಚ್ಚೆ ಮೂಜಿ ಕಿನ್ನಿ ದಿತ್ತನ್ಗೆ ಸೋಕ್ ಸೋಕದ ಕಿನ್ನಿನ್ಗೆ ಮೇರೆ ಕನಯರ ಆ ಪುಚ್ಚ ಇಂಚೇನ ಎಲ್ಲಿಯ ಬಾಕ್ಸ್ ನೈಟ್ ಪಾಡೊಂದು ಕನಪು ಅಕಲ ಬುಲ್ಲನಕಲೊಟ್ಟಿಗೆ ಉಪ್ಪುಜವು ನಾನೇ ಬೇರೆ ಪುಚ್ಚೆ ದೇವೇರ್ನ ನೈವೇದ್ಯಗ ಬಾಯಿ ಪಾಡ್ನು ಗತ ದಾಲ ಪುಚ್ಚಿ ಗತ ಪುಚ್ಚೆ ಪಾಡೋಲಿ ಗತ ಗೊತ್ತುಜಿ ಪನ್ಪೇರ್ ಅಂಚತ್ ಪಲ್ಲಿ ಕಮ್ಮಿ ಆವತ್ತು ಪುಚ್ಚದ ಸುದ್ದಿ ಪಾತೇನ ಪಲ್ಲಿ ಓಲ್ಲೆಜ್ಜೆ ಅವ್ವೆ ಅಂದಿಯೇ ಇಜ್ಜೆ ಇಜ್ಜೆ ಇಜ್ಜಿನ ನಮ್ಮೆಲ್ಲ ನಡೀತಿನ ರಾಸಿ ಪುಡಿಯೇ ಎಂಗುರ ಅಟ್ಲಿ ನಾನು ಉಪ್ಪ ಪೊಯ್ ಇಜ್ಜೆ ಮಾತ್ರ ಅವ್ವೆ ಇಜ್ಜೆ ಕೊಣಪ್ಪೆ ಮಾತ್ರ ಮಾತ್ರ ಅವ್ವೆ ಬೆಲ್ಲಿ ನಾರ್ಪತ್ತೆ. ಛೇ, ತುಂಬ ಒಂಜಿ ಸ್ಕೂಲ್ದ ಬುಕ್ ರಟ್ಟು ಬರೋದಿತ್ತು ಅದೇ ಬೊಕಿತ್ತ ಬುಕ್ ಪ್ರೆಸ್ ಪೂರ ಸ್ಟಿಪ್ ಅಂಡ್ ರಟ್ಟು ಮಾಡುಜರ ಸ್ಟಿಪ್ ಅಂಡ್ ತುಂಬು ಪೂರ ಇರೆ ಗೊತ್ತುಂಡ ಪೇಪರ್ ಪೂರ ಒರಿನೆ ನಮ್ಮ ಅಟ್ಟಿ ಮಂತದ ಸ್ಟಿಪ್ ಅಂಡ್ ಮಾಡ್ಪದು ಮಕ್ತು ನೋಡ್ಸೋದು ನಮ್ಮ ರಫ್ ಎಂಕ್ಲೆವರ ಗೊತ್ತಿಜ್ಜನ ಎಂಕ್ಲಿತೆ. ಅಟ್ಟಿಯೇ BLL ಮಕ್ತು ನೋಡ್ಸೋದು ರಫ್ ರಫ್ ಬುಕ್ ಮಲ್ತೊಂದಿತ್ತ ಸ್ಟಿಪ್ ಅಂಡ್ ಪಾಡದು ಇತ್ತೆ ಕೂಡ ಪ್ರೆಸ್ ಸ್ಟಿಪ್ ಅಂಡ್ ಮಾಡುಜೇರ. ಜೋಡು. ಬೊಕ ಅದು ಇತ್ತದ ಬುಕ್ ಡಬ್ಬನ ರಟ್ಟು ಡಬ್ಬನ. ಆಯುಷುಗೊಂಜಿ ಸೈನ್ಸ್ ಮೋಡಲ್ ಆವಡ್ ಅವು ಆ ಟೈಪುಡು ಪಂಡ ಸೊಸೈಟಿಗ್ ಯೂಸ್ ಆಪುನಂಚಿನನೆ ಮಲ್ಪೊಡುಂದು ಪಂತೆರ್ಗೆ. ಅಂಚ ಸೊಸೈಟಿಗ್ ಯೂಸ್ ಆಪಿನ ಒವು ಉಂದು ತಿಂಕ್ ಮಂತ್ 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 ಎಂಕೊಂಜಿ ಐಡಿಯಾ ಬತ್ತುಂಡು. ಸೊ ಅವೆನೆ ಮಂತೊಂದುಲ್ಲೆ. ಮಲ್ತುದು ಆಯಿ ಬೊಕ್ಕ ಯಾನ್ ನಿಕ್ಲೆ ಪನ್ಪೆ ಅವು ಎಂಚಿನ ಪಂದ್. ಉಮಿಲ್ಲ ಉಂಟು ಫ್ಯಾನ್ ಎಲ್ಲ ಪಾಡುಜಿ. ಅದ ಬಾರಿ ಗಮ್ಮತ್ ಆವೊಂದುಂಡು. ಇಲ್ಲಾಂಡೆಯಾ ಸಿಮೆಂಟ್ ಆದೋಟ ಪಾಡ ಸಿಮೆಂಟ್ ನೀರು ಮಲ್ತ್ ಪಾಡೊಡ್ಚಿ ಇಲ್ಲು ಜರಿವು ಅಂಚ ಯಾವ್ ಸ್ಲ್ಯಾಪ್ ಅವು ಜರಿ ಪಂಡದೋಡೆ ಹೋತೆ ಬೊಕ ಪಂಡದ ರಡ್ಡು ನಿಮಿಷ ಆಡನ ಇಲ್ಲು ಬೂರ್ದಾಂಡಲ ಬೊಕ ಪತ್ತು ಓ ಹಾಂ ಪೋಮೆ ಸಿಮೆಂಟ್ ಜಲ್ಲಿ ಕಳತು ಬರು. ಗುಜ್ಜಿ ಬರ್ಚೆ ಫುಲ್ ಉಂಟು. ಪಿಲ್ಲರ್ಗೆ. ಏಯ್. ಕ್ಯಾನ್ಸಲ್ ಮಾಡ್ದಾನ ಓಡೆಗ ಬಿರೇಗ್ ಬಗ್ಗವನು ಜಲಮಟ್ಟದ ಓಡ್ಚಿದ್ರೆ. ದಿಗಲ ಪೈಪೇದ ಒಂಜಿ ಜಲ ಮಟ್ಟದ ಹಾಂ ವಾ ಮಟ್ಟವು ಹೌದಾ ಅದೇ ಟೀ ಬಿಡು ಸಿಮೆಂಟ್ ಅಂಚ ಕೂಡ. ನೆನ್ನೆ ಒಂಜಿ ಗೋಡೆ ಕಟ್ನ ಒಂಜಿ ಗೋಡೆ ಮಗುರುಂಡು ಎಂಕುಲು ಓಲ ಮರಿಯಲ ಬರ್ಸ ಬುಡಿಬೇಕು ಇಲ್ಲಿ ಕಟ್ರೆ ಜನ. ಸಿಮೆಂಟ್ ಮ್ಯಾಗಿ ದಾಖಲೆ ನೋಡು. ನೇರ್ದ ಚಾತೋಡಿದ ಬಾಕ್ಸ್ ಸಿಕ್ಕುದು ನೆಟ್ಟೆತ್ತು. ಹೋ. ಚಾತೋಡಿಗೆ ಮಾತ್ರ ಉಂಟು ಬಾಕ್ಸ್ ಬರ್ತದೆ. ಇತ್ತೀಚೆ ರೆಡ್ ಲೇಬಲ್ ಇಜ್ಜಿ. ತೊಟ್ಟೆ. ಅಂದ ನಮ್ಮ ಚುನ್ನ ನೆಲಕ್ಕೆ ಗಮ್ ಪಾಡೊಡ್ಚು ಒಚ್ಚಿ ಬೇ ಸ್ಲ್ಯಾಬ್ ಅವಡ್ಚನ. ಬೂರ್ಲು ಬೂರ್ಲು. ಅಪ್ಪಡ ಒಂಜೆಂಚು ಒಂಜೆಂಚೆ ಗೋಡೆ ಕಟ್ಟದ ಬುಡ್ಕ ಹಾ. ಎಲ್ಲ ಕಾಂಡೆ ನೀರು అయిపోలేదు ಕ್ರೀಮ್ ಕ್ಯೂರಿಂಗ್ ಆಪುಡು ಹಾಂ ಆನೆ ಆತ್ಲೆ. ಫೈನಲಿ ಇಲ್ಲು ಡನ್. ಹಾ ಇಲ್ಲ ಅಂಡ್ ದಾದ ತೆಲಿಪುನು. ಮಗ ಇಲ್ಲ ಆಯ್ನಾತ ಅವು ಆನಿ ಆನಿ ಆಪುಂಡ ಪೂರಲ ಒಂಜಿ ಇಲ್ಲು ಕಟ್ರೆ ಕಮ್ಮಿ ಇಲ್ಲು ಜನ್ಮ ತಿಂಗಳು ಬಡ್ಚ ಇಂದಿತ್ತೊಂಜಿ ಎನ್ಮ ಗಂಟೆ ಆಂಡ ಬೊರ್ಚ ಒಂಜಿ ಗೋಡೆ ಆಯ್ನಾತ್ರೆ ಅವಳು ಎಂಕುಲು ಆನಿಯ ಸ್ಲ್ಯಾಪ್ಲ ಬಾಡಿಯ ಗೋಡೆ ಕಟ್ಟಿನಾನಿಯೇ. ಸ್ಲ್ಯಾಪ್ ಉಂತಿಜ್ಜಿ. ಮುಲ್ಯಾನ್ ದಾದ ಮಲ್ದೆ ಪಂಡ ಬೋಡಾಪುನಂಚಿನ ರಟ್ಟುಲೆನ್ ಪೂರ ಸೈಜ್ ಆದ್ ಪೂರ ಮೆಜರ್ಮೆಂಟ್ ಕಟ್ ಮಂತುದು ಪೂರ ಆಲ್ರೆಡಿ ಬೋಡಾಯ್ತಿನತ್ ಬೋಡಾಯ್ತಿನಡ್ದು ಒಂಚೂರು ಹೆಚ್ಚನೆ ಪತೊಂಬ ಇದೆ. ಬೊಕ್ ಬೊಕ್ಕ ಇಂದೆಕ್ ಬೋಡಾಯಿನ ಥಿಂಗ್ಸ್ನ್ ಪೂರ ಬೀಚ್ ರೋಡ್ ಹೊಡ್ದು ಪತೊಂದು ಬತ್ತೆ. ಬೊಕ್ಕಲ ಮೂಲು ಹೋಟೆಲ್ಡೆ ಮಲ್ಪುಗ ಪಂದ್ ಹೋಟೆಲ್ಡೆ ಮಲ್ಪೆರೆ ಕುಲ್ತೆ. ದಾಯೆ ಪಂಡ ಒಂಜಿ ವೇಳೆ ಒವ್ವಾಂಡ ಮರತಿತ್ತುಂಡ ನಮಕ್ ಇಲ್ಲಾರ್ದು ಬೀಚ್ ರೋಡ್ ಬರೆ ಬಾರಿ ಬಂಗ ಅತ್ತ. ಹೋಟೆಲ್ ದಂಡ ರಪ್ಪ ಪೋದು ಒಂಜಿ ದಾಲ ಪತೊಂದು ಬರೋಲಿ ಬೀಚ್ ರೋಡ್ ಪೋದು ಐಕ್ ಹೋಟೆಲ್ಡೆ ಮಲ್ಪುಗ ಪಂದ್. ಬೊಕ್ಕ ಒಂಜಿ ದಾದ ಪಂಡ ಆಯ್ಗ್ ಸ್ಕೂಲ್ ಕೊನೆಯರ್ಲ ಈಸಿ ಆಪುಂಡು. ನಮಕ್ ಇಲ್ಲಾರ್ದು ಕನಪುನಂಡ ಮಸ್ತ್ ಬಂಗ. ಒಂಜೆ ಆರು ಕಾಂಡೆ ಬೇಗ ಗಾಡಿಡ್ ಪತೊಂದು ಬರೋಡು. ಇಜ್ಜಿಂಡ ಬೊಕ್ಕ ರಿಕ್ಷಾ ಮಂತೊಂದು ಬರೋಡು. ಬಸ್ ಅಂತು ಬರೆ ಸಾಧ್ಯನೇ ಇಜ್ಜಿ ಆತ್ ರಶ್ ಇಪ್ಪುಂಡು. ಬೊಕ್ಕ ಇಂಬೆ ಯಾನ್ ಒಂಚೂರು ಮಲ್ಲ ಮಲ್ಲ ಪೂರ ಆಂಡ ಬಸ್ಸುಡು ಆವಡ್ ಒಯಿಟ್ಲ ಕೊನವಯೆರ್ನೆ ಕೊನವಯೆ ಐಕ್ ಬೊಕ್ಕ ಮುಲ್ಪರ್ದಂಡ ಆರ್ ರಪ್ಪ ಗಾಡಿಡ್ ಸ್ಕೂಲ್ ಪಂದ್ ಹೋಟೆಲ್ ಡೇ ಮಲ್ತ್ ದೀಕ ಪಂದ್ ಪೂರ ರೆಡಿ ಮಂತೊಂದು ಇಂಟೀರಿಯರ್ ಒಂದುಂಡು. ನಮ್ಮನಿಲ್ಲದ ಕಲ್ಲರ್ ಅದೇ. ನನ್ನ ಸೈಡ್ ಕಟ್ಟೆರುಂಡು. ಅತ್ಯ ಸೈಡ್ ಕಟ್ಟಿಜಿನ ಈ ಮೊಬೈಲ್ ಬರೆ ಉಂಡು ಜೋಕುಲು ಬಿತ್ತು ಓಡ್ಚಿಂದು. ದಾದಾಲ್ ಕೊಡು ಸೈಡ್. ಸೈಡ್ ಕಟ್ಟಿಜಿನ ಬರೆ ಉಂಡು ಒಂದು ತಿರ್ತು ಜೋಕುಲು ಬಿತ್ತು ಓಡ್ಚಿಂದು. ಅದೇ ಸೈಡ್ ಕಟ್ಟೋಡು. ಓಡ್ಚಿಂದು ಜೋಕುಲು ಬಿತ್ತು. ಜೋಕುಲು ಮಿತ್ತು ಬರ ಸೈಡ್ ಕಟ್ಟೋಡು. ಫೈನಲಿ ಮೂಲು ಆಂಡ್ ತೂಲೆ ದಾದ ಮಲ್ತಿನಿ ಪಂಡ ಈ ಸಲಗ್ ನಮಕ್ ಬೆಸ್ಟ್ ಪಂದ್ ಪನೊಲಿ. ಈ ಸಲದ ಒಂಜಿ ನಮ್ಮ ಸಿಟ್ಯುಯೇಷನ್ ಅಂಚ ಆತುಂಡು. ತೂಲೆ ನಮಕ್ ಮರಿಯಾಲ ನಿಜ್ಜಿ ಮೋಲ್ ತೂಂಡಲ ಇತ್ತೆ ಮಾತೆರ್ಲ ರೈನ್ ವಾಟರ್ನ್ ಹಾರ್ವೆಸ್ಟ್ ಮಂತೊಂದುಲ್ಲೆರ್, ಟಾಂಕಿ ಪಾಡೊಂದುಲ್ಲೆರ್, ಗುವೆಲ್ ಪಾಡೊಂದುಲ್ಲೆರ್. ಸೊ ಈ ವರ್ಷಗ್ ಎಂಕೊಂದು ಬೆಸ್ಟ್ ಉಂದಾಂಡ್ ಸೊಸೈಟಿಗ್ ಯೂಸ್ ಆಪುನನೆ. ಸೊ ರೈನ್ ವಾಟರ್ ಹಾರ್ವೆಸ್ಟಿಂಗ್ ಒಂಜಿ ಸೈನ್ಸ್ ಮಾಡಲ್ ಮಲ್ದೆ. ಇತ್ತೆ ತೂಲೆ ರೆಡಿ ಆಂಡ್. ಬೊಕಲ ಎಂಕ್ ಟೈಮ್ ಒಂತೆ ಕಮ್ಮಿಯೇ ಆಂಡ್. Finally project done. Rain water harvesting collection. ನಿಗೆ ನೀರು ಪೂರ ನನ್ನ ಪಾಡೋಡು. ಟೈಮ್ ಆಯ್ತು ಜಿನ ಮೂಲೊಂಜಿ ಕಂಪೌಂಡ್ ತಲಕ ಪೂರ ಪಾಡೋಡು ನಿಂತೀನಿ. ಬೊಕ ನೆಟೊಂಜಿ ರಡ್ಡ್ ಪ್ಲಾಂಟ್ಸ್ ನೆಟೊಂಜಿ ಟ್ರೀ ಪೂರ ಪಾಡೋಡು ನಿಂತೀನಿ. ಆಯ್ತು ಟೈಮ್. ಎಂಚಲ ಆಂಡ್ ನನ ಗಂಪುರ ನುಂಗೋಡತೆ ಕರಿ ಸರಿ ಗಂಪುರ ನುಂಗುದಿಜಿ. ನೀರು ಪೂರ ಪಾರ್ದು ತೂಯ ಕರೆಕ್ಟ್ ಆದ್ ಪೈಪ್ ನೀರು ಪೂರ ಜಪ್ಪುಂಡು. ಅದಕ್ಕೆ ನಾನು ಆಯುಷುಗೆ ಎಕ್ಸ್ಪ್ಲೈನ್ ಮಲ್ಪೊಡು ಅಂಚ ಮೂಲೆ ನುಂಗಾಡು ಪಂದ್. Project is done. Science model rain water harvesting. ಒಂಜಿರಿ ದಿನ ಬಂಗ ಇದ್ದ ಸರಕು ಬರ ನನ್ನಲ್ಲದೆ ಇದಿಜಿ. ನಿಕ್ಲೆ ತೋಜ ನಿಕ್ಲೆ ತೋಜದ ವಾಟರ್ ಎಂಚ ಹಾರ್ವೆಸ್ಟ್ ಆಪುನಂದು ತೋಜವೆ ತೋಜವೆ. ಇತ್ತಪ್ಪ ಇತ್ತೆ ಚಾಯ ಪರ್ಕ ಗಂಟೆ 4:30. ಅಮ್ಮ ಉಂಡು ಬರ್ಚಿ ಗುಡ್ಡೆ ಬರ್ಚಿ. ಅದು ಯಾನ್ ಪ್ರಾಜೆಕ್ಟ್ ತೋಜ್ಪಾದ ಜಕ್ಲಿಗ್ ಬಲ ಬೇಕಲ್ಲ ನಿಕ್ಲೆಗ್ ಯಾನ್ ತೋಜ್ಪಾದ ಜತ ಎಂಚ ಅಂದ್. ಇಂದು ಮಾತ್ರ ಉಂಡತ ಸ್ಕೂಲು ಕೊನೊದುಂಡತ ಉಂದ ಪೂರ ಲಗಡೆ ಆತಂದು ಸ್ಕೂಲುಗು ಪೂರ ಕೊನೈ ಬೊಕ್ಕ ನೀಡೆ ಪತ್ತೊಂಬ ಐದಿಂದ ಇಂಬೆಗೆ ನೀರು ಎಂಚ ಪಿರದೆಪ್ಪುಡು ಗೊತ್ತಾಯ್ಜಿ ಐಕಿಂದ ಪೇಂಟ್ ಪೂರ ಸ್ಪ್ರೆಡ್ ಆತಂಡು ಸುರುಟುಂಡತ. ಲೈಕ್ ಕೋಟನ್ ಬಾರ್ಡ್ರ್ ಇತ್ತುಂಡು, ಕೋಟನ್ ಪರ್ತಿ ಬಾರ್ಡ್ರ್ ಇತ್ತುಂಡು. ಯಾನಿತ ಬೋಡ ಪರ್ತಿ ಒಂಚೂರು ಪರ್ತಿ ಕನಲೆ ಇಲ್ಲ ಇರ್ದು ಕನಲೆ ಉಲಾಯಿ ಇಂದು ಬರ್ಸ ಇತ್ತ ಬರ್ಸ ಪೂರೊಂದುಂಡು. ಇಂದೆ ಬೇಗ ಯಾವ ಜತ್ತದ ಆಂಡ್ ನಿಕ್ಕುಲಂಚಿ ಇಂದೆ ಕಡೀಗ್ ಕೋಟನ್ ಪಾಡ್ರೆ ಐರ್ದಕ್ಕ ಎಲ್ಯ ಕಲ್ಲು ಮೇನ್ ಎಲ್ಯ ಕಲ್ಲು ಪೂರ ದಕ್ಕದೆ ಮಾರೆ ಎಲ್ಯ ಕಲ್ಲು ಅಂದು ಬೊಕ ಎಲ್ಯ ಕಲ್ಲು ಪಾಡ್ರೆ ಎಲ್ಯ ಕಲ್ಲು ಆಯ್ ಬೊಕ ಮೇಲುಗು ಮಲ್ಲ ಕಲ್ಲು ತುಲೆ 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 ದೆಪ್ಪು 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 ಸರಿ ದೆಪ್ಪು ಸರಿ ದೆಪ್ಪು ಸರಿ ದೆಪ್ಪು ಇಂಬೆ ಬೊಕಲ ಐತ ಪೇಂಟ್ ಪೂರ ಸ್ಪ್ರೆಡ್ ಆಗ್ತದಲ್ಲ ತುಲ. ಮುಂದೆ ನೀರು ಬರೋಂದಿಜ್ಜಿ ಒಂದು ನಿಮಿಷ. ಗುವೆಲ್ ಬೇಗ ತಮೇಲುಂಡು ಗುವೆಲ್ ಎಲ್ಲಿ ಉಂಡು ಗುವೆಲ್ ಜಾಸ್ತಿ ಅಡಿ ಪೋತು ಜವು. ಸರಿ ಜೈದಲತ ನೀರು ಪೂರ ಇಂಬೆ ಬೊಕ ಲಾಸ್ಟ್ ಎಂಚ ಖಾಲಿ ಮಲ್ಪೊಡುಂದ ಇಜ್ಜಿಗೆ ಮೆನ್ನ ಫ್ರೆಂಡ್ಸ್ ಪೂರ ಬೊಕ ಒಂಜಿ ಬೂಚಿಡು ಪೂರ ಖಾಲಿ ಬಂದು ನೆಟ್ ಬೂರುನ ದೆಪ್ಪುಂಬೆ. ಕೈ ದೆಪ್ಪು. ತಯಾರಾತ ಇದು ಬರ್ಸದ ನೀರು ಅಲೆ ಅಲ್ಲೆಲ್ಲ ಜಪ್ಪುಂಡು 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 ಅಲ್ಲೆಲ್ಲ full and full and full and full and full and ಪಾಠ ಆಗ್ತದ. ದೂರ ಪೋ ದೂರ ಪೋ ದೂರ ಪೋ ದೂರ ಪೋ ಪಾಣಿ ದೂರ ಡನಲ್ವ ಟಾಂಕಿದ ನೀರು ಖಾಲಿ ಅನ್ಕೋತ ಬಲೆ ಕುಲ್ಲುಲೆ ಇರ್ಲ ನಿಕ್ಲೆ ಒಂಜಿ ನಿಕ್ಲೆ ಒಂಜಿ ಈತು ಸೋಕುದ ದಾದ ಗೊತ್ತಿಲ್ಲ. ಇವು ಆಯುಷ್ ಸೈನ್ಸ್ ಮಾಡಲ್ ಮಲ್ತು ಕೊಟ್ಟಿನಿ ನಾನು. ಮುಖ ಮಾತ ಬಿತ್ತ ಪನ್ಪುಜೇರ ಈರು ಮಲ್ತು ಬರ್ದ ನಂದು ಮಾತೆರ್ಲಂಚೆ ಯಾನ್ ಮೇಲೆ ಕ್ಲಾಸ್ಮೇಟ್ ನಕಲ ಪೇರೆಂಟ್ಸ್ ಪೂರ ಕೇಂದಾಗ ಮಾತೆರ್ಲ ಅಮ್ಮ ನಕಲು ಪನೊಂದು ಇತ್ತೇರು ಮಲ್ತೊಂದುಲ್ಲ ಮಲ್ತೊಂದುಲ್ಲ. ನಾವು ಮೂರು ಜನ ಮಲ್ತು ಜನ. ಉಂತಲೆ ಮಲ್ತೊಂದುಲ್ಲ ಮಲ್ತೊಂದುಲ್ಲ ಅಂತ ಹಿಡಿದರು. ಒಂಜಿ ಗಾಂಡೆ ಶುರು ಮಾಲ್ತು. ಒರಿಯನ ಪೊಪ್ಪ ಮಲ್ತಿನ ಆಯ್ಗ್ ಪೊಪ್ಪ ಮಲ್ತಿನ ಒರಿಯನ ಪೊಪ್ಪ ಮಲ್ತು ಕೊಡ್ತೀನಿಗೆ ಆಯ್ ನಾನು ಎಂಚಿನ ಬೈ ಪಣ್ಣಿ ಫಸ್ಟ್ ಒರಿಯನ್ ಒರಿಯಾಗು ಒಂಜಿ ಆಣಗ್ ಮಗನ ಮಮ್ಮಸ್ ಬಾಯ್ ಫಸ್ಟ್ ಒಂಜಿ ಆಣಗ್ ಆಯನ ಪೊಪ್ಪ ಮಲ್ತು ಕೊಡ್ತೀನಿಗೆ ಬೊಕ್ಕ ಎಂಕ್ ಟೈಮ್ ಯಾಯಿಜಿ ಇಂದು ಎಂಚಿನ ಪಂಡ್ರೆ ನೆನಪು ಮಲ್ತೆ ಮರ್ ದಾದಂಬೆ ನನ್ನ ಮಲ್ಲೆಜ್ಜಿ ನಿಕ್ಲೆ ತೋಜಾಯ ಆತ ಎಂಚ ಖಾಲಿ ಮಲ್ತು ಕುತ್ತ ಅನ್ಪ್ಲೇಟೆ ಕುತ್ತ. ಯಬ್ಬಾ. ಯಾನ್ ಜಪ್ಪು ಗುವೆಲ್. ಏ ಒಂಜಿ ಖಾಲಿ ಮಲ್ಲು ಒಂಜಿ ಬೂರು. ಹಾ ಅಪಗ ಮುರಣ್ಣ ಒಂದೇ ಬಂಗಾತಿ ಒರಣ್ಣೆ ತಂಗಾಲೆ ಒರಣ್ಣೆ ತಂಗಾಲೆ. ನಿಕ್ಲೆ ಗೊತ್ತಿಲ್ಲ ಎಂಚ. ಎಂಚ? ಎಂಚಿನ ಓ ಎಂಚ ದಂತ? ತಂಗಾವಣ ಎಂಚ ಅಂಡ ಎಕ್ಕೊಂಜಿ ಬೈಕ್ ಬೋಡ. ನೆಕ್ಕಿದೆ ಮಿತ್ತದ ಟಾಂಕಿದ ಬೂರುಂಡಿ ಒಂಜಿ ಟಾಂಕಿಂದ ಅನ್ನಾಗ. ಈಗ ಆಲೋಚನೆ ಎಂಚ. ಅಲಚನೆ ಮಲ್ತು ಪೊರ್ತಾಂಡಿಗೆ. ಯಾನೈಕೆ ಮೊರಣ್ಣ ಒರಣ್ಣೆ ತಂಗಾದಿನಿ. ಯಾನ ದಂಗ ಲಕ ಚಂಡಿ ಹೊರ್ಚಿ ಲಕ. ಬಿದೆ ಬಿದೆ ಪೋಲೆ ಬಿದೆ ಪೋಲೆ ಜಾಲಗ್. ಕಲ್ಲು ಬೋರುಂಡು. ಕಲ್ಲು ಮಾತ್ರ ಎಂಜಂಬೆ. ಮೊರಣ್ಣ ಅಣ್ಣ ಬೂರ್ಜಿ ಮಾರೆ. ಇಂದಂಬೆ ಫಿಲ್ಟ್ರೇಷನ್ ಅವು ಇಂದು ಪೂರ ಅವು ಅದಕ್ಕೆ ಕಲ್ಲು ಪೂರ ಅಂದು ಅದು. ಹಾ ಕಲ್ಲದೇ ಇದ್ದರು ಸುರುಕು ಮೊರಣಿದ ಅಣ್ಣ ಬೂರ್ಜಿ ಇಂಜಿನಿಯರ್ನ ಬೈಡೆ ಎತ್ತಿನ ಇಂಕ್ ಏನ್ರೆ. ಹ್ಮ್ I ಗಂಬ ಆಡ್ಯಾರ ಅವು ಬೊರ್ಚಿ ಅಮ್ಮ ನಂದು ಇದು ಅದಾಲ್ಪುವಾರು ಬರ್ಪಿ ಹೊಡ್ಸಾಗ. ಏತು ಒಂಜಿ ಇಡೀ ರಡ್ಡರೆ ರಡ್ಡು ದಿನ ಬಂಗ ಬೈಜ. ಒಂಜಿ ವಾರ ದೀಯಾರ್ ಮಲ್ಲೆಜ್ಜಿ. ಸ್ಕೂಲು ಪೂರ ಕೊನೆ ಬೊಕ್ಕನೆ ಇಲ್ಲಡೆ ಕಂಡಿ ನಿಂಬೆ ಅಂಚ ಅನಿಕ್ಲೆಗ್ ಆನಿ ತೋಜಾಯ ಆನಿ ನೀರು ಪೂರ ಪಾಡ್ನ ಗಮ್ ಮುಂದೆ ಆಪುಂಡ ನುಂಗೆ ಬುರ್ದಿತ್ತೆ. ಓ ಫಿಲ್ಟ್ರೇಷನ್ ಟಾಂಕಿದ ಪೋಯಿನ ಬುಡು ಆಂಡ್ ಪೂರ ಸೈನ್ಸ್ ಮಾಡಲ್ ಅಲ್ಪ ಇನ್ವರ್ಟದ ಮಿತ್ತಿತ್ತೆ ಬ್ಯಾಗ್ ಬಾರಿ ಚುಚ್ಚೊಂದುಂಡವು ದೆಪ್ಪುಲೆ ಅಲ್ತೋರ ದೆಪ್ಪುಲೆ ಯಾನ್ ಮೊಕ್ಲೆಗತ್ತ ಸೈನ್ಸ್ ಮಾಡಲ್ ಪಂತಿನ ಜೋಕ್ಲೆ ಮಂಡೆಗ್ ಅಡ್ಚಿ ಮಲ್ತು ಮಲ್ಪೊಡದು ಅಕ್ಲೆಗೆ ಐಡಿಯಾ ಬರೋಡು ಅಕ್ಲೆಗೆ ಐತ ನಾಲೆಜ್ ಬರೋಡು ಆಯನೆ ಮಲ್ಪೊಡು ಪಂದ್ ಎನ್ನೊಂದಿತ್ತೆ ಜಸ್ಟ್ ಹೆಲ್ಪ್ ಕುಲ್ಲು ಅಂದ್ ಆಂಡ ಬೊಕ್ಕ ತೂನಗ ಮಾತಲ ಮಾತೆರ್ಲ ಬೊಕ್ಕ ತೂನಗ ಮಾತೆರ್ಲ ಪೇರೆಂಟ್ಸ್ ಮಲ್ತು ಕೊರ್ಪುಂಡು ಅಂಚ ಬೊಕ್ಕ ದಾದ ಅನ್ಪುಂಡು ಯಾನೆ ಮಲ್ತು ಕೊರಿಯೆ ಅಂಚ ಪ್ರಾಜೆಕ್ಟ್ ನಾಂಡ್ ನಿಕ್ಲೆಲ್ಲ ತೋಜಾಯೆ ದಾಲ ಸರಿ ಅಲ್ತಡೆಗೆ ಹಾಕ್ತೀನಿ ಯಾವ ಆವ ಪಂಡ. ಟಾಂಕಿ ಅಣ್ಣ. ಆ? ಟಾಂಕಿ ಅಣ್ಣ ಈ ರೈಸ್ ಹೊಡ್ಚಿ. ಟಾಂಕಿ. ಟಾಂಕಿ ಅನ್ನ ಬಣ್ಣ. ಆವ ಪಂಡ ಈ ಬ್ಲಾಗ್ ಮುಗಿಪುಗ ಬಾಯ್.